ನಮಸ್ತೆ ಮಾತೆರೆಗ್ಲಾ, ತನ್ವಿ ಕಿಚನ್ ತುಳುನಾಡ ಪೊರ್ಲುಗು ಮಾತೆರೆಗ್ಲಾ ಸ್ವಾಗತ. ಇನಿ ಯಾನೊಂಜಿ ಬಂಡಸೆ ಮಸಾಲ ಎಂಚ ಮಲ್ಪುನೊಂದು ತೋಜಾದ್ ಕೊರ್ಪೆ. ಗಸಿ ಟೈಪ್ ಆಪುಂಡು ಅವು. ತುಲೆ ಐಕಾದ್ ಬೊಂಡಸೆ ಗೆತ್ತೊಂದೆ. ಒಂಜಿ ಒಂಜಿ ಕಪ್ ದಾತಿ ಗೆತ್ತೊಂದೆ. ಸಣ್ಣ ಕಟ್ ಮಲ್ತದ್ಲ ಗೆತ್ತೊಂದು ಇಲ್ಲಿ ಯಾನ್ ಉದ್ದ ಉದ್ದ ಸ್ಲೈಸ್ ಮಲ್ತ್ ಗೆತ್ತೊಂದೆ. ಐಕಾದ್ ಕೆಂಪು ಮುಂಚಿ ಗೆತ್ತೊಂದೆ, ಒಂಜಿ ಏಲ್ ಗೆತ್ತೊಂದೆ. ಅವೆನ್ ಯಾನ್ ಲಾಯ್ಕ್ ಮಲ್ತ್ ಡ್ರೈ ರೋಸ್ಟ್ ಮಲ್ತ್ ಗೆತ್ತೊಂದೆ. ಎಣ್ಣೆ ಪಾಡಂದೆನೆ ಪೊತ್ತುದು ಗೆತ್ತೊಂದೆ. ಐಕ್ ಒಂಚೂರು ತುಲೆ ಒಂಜಿ ಎಲೆಡ್ಮ ಕಾಳು ಮೆತ್ತೆ ಉಂದೆನ್ಲ ಪೊತ್ತು ಗೆತ್ತೊಂದೆ. ಬೊಕ್ಕ ಎಡ್ಡೆ ಮುಂಚಿ ಒಂಜಿ 10 ಕಾಳುದಾತು ಅವೆನ್ಲ ರೋಸ್ಟ್ ಮಲ್ದೆ. ತುಲೆ ಒಂಜಿ ಚಿಟಕಿ ಓಮ ಅವೆಲ್ಲ ರೋಸ್ಟ್ ಮಲ್ತ್ ಗೆತ್ತೊಂದೆ. ಬೊಕ್ಕ ಕೊತ್ತಂಬರಿ ಒಂಜಿ ಮಲ್ಲ ಸ್ಪೂನ್ ದಾತು ಉಂದೆನ್ಲ ರೋಸ್ಟ್ ಮಲ್ತ್ ಗೆತ್ತೊಂದೆ. ಬೊಕ್ಕ ಪುಳಿ ಒಂಜಿ ಎಲ್ಯ ಲಿಂಬೆ ಗಾತ್ರದಾತು, ಜಾಸ್ತಿ ಬೊಡ್ಚಿ. ಬೊಕ್ಕ ಒಂಜಿ 4 ಎಸಲ್ ಬೆಳ್ಳುಳ್ಳಿ, ಅರ್ಧ ನೀರುಳ್ಳಿ, ಜೀರಿಗೆ ಉಂದುಲ ತುಲೆ ಒಂಜಿ ಎಲ್ಯ ಸ್ಪೂನ್ ದಾತು ಉಂದೆನ್ನ ಡ್ರೈ ರೋಸ್ಟ್ ಮಲ್ದೆ. ಬೊಕ್ಕ ತಾರಾಯಿ ಅರ್ಧ ಕಪ್, ಬೊಕ್ಕ ಒಂಜಿ ಎಲ್ಯ ಸ್ಪೂನ್ ದಾತು ಮಂಜೊಲ್ದ ಪೊಡಿ. ಇತ್ತೆ ಉಂದೆನ್ ಮಾತ ಡ್ರೈ ರೋಸ್ಟ್ ಮಲ್ದೈತೆ. ಅವಿನ ಒಂದಿತ್ತೆ ಮಾತ ಮಸಾಲೆನು ಸಣ್ಣ ಕಡೆದಿಗೆ ತೊನ್ಗ ನೆಕ್ಕೆತೆ ಉಪ್ಪುಲ ಪಾಡೊಂದುಲ್ಲೆ. ಬೊಕ್ಕ ಟೇಸ್ಟ್ಗೆ ಎದ್ ಬೋಡುಂದು ಬೊಕ್ಕ ಪಾಡ್ಗೆ. ಇತ್ತೆ ಒಂತೆ ಪಾಡಿಯೆ. ತುಲೆ ಮಸ್ತ್ ತೆಲೂಪ್ ಮಲ್ತ್ ಕಡೆ ಒಡ್ಚಿ, ಒಂದು ದಪ್ಪ ದಪ್ಪನೆ ಉಪ್ಪಾಡು, ಸಣ್ಣ ಮಾತ್ರ ಕಡೆದಿಗೆ ತೊನ್ನೆ. ತುಲೆ ಮಸಾಲೆ ಸಣ್ಣ ಮಲ್ತ್ ಕಡೆದು ಗೆತ್ತೊಂಡ. ಇತ್ತೆ ಒಂಜಿ ಬಾಣಲೆ ಗೆತ್ತೊಂದೆ. ನಿಗಲ್ ಮಣ್ಣದ ಬಿಸಲೆಲ್ಲ ಗೆತ್ತೊನೊಲಿ. ಒಂದು ಎಣ್ಣೆ ಮಾತ ಪಾಡಂದೆ ಮಲ್ಪುನ ಒಂಜಿ ಕೈಪು ಬಾರಿ ಶೋಕ ಆಪುಂಡು. ತುಲೆ ಇತ್ತೆ ಮಸಾಲೆ ಪಾಡಿಯೆ ಪೂರ. ಒಂತೆ ನೀರು ಪಾಡ್ದ, ಜಾಸ್ತಿ ಬೊಡ್ಚಿ. ಉಪ್ಪು ರುಚಿಗೆ ತಕ್ಕ ತೂಲೆ, ಏತು ಬೋಡುಂದು. ಒಂತೆ ಒಂತೆ ಪಾಡ್ಗ. ನೆಕ್ಕೆ ಇತ್ತೆ ಬೊಂಡಸೆ ಕ್ಲೀನ್ ಮಲ್ದಿನ ಬೊಂಡಸೆ ಪಾಡ್ರಿ. ಈಗ ಮಸ್ತ್ ಶೋಕ್ ಆಪುಂಡು. ದಪ್ಪ ದಪ್ಪ ವಾಜಿದು ಗಸಿ ಆನಗ ತಿಂದ್ರೆ ಟೇಸ್ಟ್ ಆಪುಂಡು. ಇತ್ತೆ ಒಂದಿನ ಇಂಚನೆ ಮಿಕ್ಸ್ ಮಲ್ಪುಗ. ಲಾಯ್ಕ್ ಮಲ್ತದು ಮಿಕ್ಸ್ ಮಲ್ತದು ತೊನ್ಗ. ನೀರು ಬೋಡ್ಡ ಒಂತೆ ಪಾಡೊಲಿ. ಸರಿ, ಜಾಸ್ತಿ ತೆಲುಪು ಮಲ್ಪರೆ ಪೋರ್ಚಿ, ಒಂದು ದಪ್ಪ ದಪ್ಪನೆ ಲಾಯ್ಕ್ ಆಪುಂಡು. ಮೀನು ಪಾಡೋಡು ದುಂಬು ಖಾಲಿ ಮಸಾಲೆಗೆ ಉಪ್ಪು ತೂಲಿ. ಮೀನು ಪಾಡುವಾಗ ಉಪ್ಪು ತೂಯರೆ ಪೋಡ್ಚಿ. ಬೆಯ್ಯ ಮುಟ್ಟ ತುಲೆ ಚೂರು ಪಾಡ್ದ ನೀರು. ತುಲೆ ಪೂರ ಮಸಾಲ ಮಿಕ್ಸ್ ಮಲ್ತೇನೆ. ಏತು ದಪ್ಪ ಬೋಡು ಆತು, ಜಾಸ್ತಿ ತೆಲುಪಿಜ್ಲೆ, ಈತು ದಪ್ಪ. ಇತ್ತೆ ಒಂದೇನು ಇಂಚೆನೆ ಗ್ಯಾಸ್ ಇಡ್ ಬೇಯರ್ದಿಕ್ಕ ಆತು, ಜಾಸ್ತಿ ತೆಲುಪಿಜ್ಲೆ, ಈತು ದಪ್ಪ. ಇತ್ತೆ ಒಂದೇನು ಇಂಚೆನೆ ಗ್ಯಾಸ್ ಇಡ್ ಬೇಯರ್ದಿಕ್ಕ. ಗ್ಯಾಸ್ ಆನ್ ಮಲ್ಪುಗ. ಸುರುಟು ಫಾಸ್ಟ್ ದೀದೊಂಜಿ ಒಂಜಿ 3 ನಿಮಿಷ ಒಂಚೂರು ಕೊದಿ ಬರ ಮುಟ್ಟ ಫಾಸ್ಟ್ ಉಪ್ಪಾಡು. ಕೊದಿ ಬತ್ತಿನ ಇಡ್ಬಕ್ಕ ಗ್ಯಾಸ್ ಸ್ಲೋ ಮಲ್ಪೆರೆಗ್. ಒಂದು ಕೊದಿ ಬರಡು ತೂಕ ಇತ್ತೆ. ಲಾಯ್ಕ್ ಮಸಾಲ ಅದು ಒಂದು ಬತ್ತೇನೆ. ಪೂರ ಮಿಕ್ಸ್ ಮಲ್ಪುಗ. ಮಸ್ತ್ ನೀರು ದಿಂಡ ಆಜನೆ ಮಸ್ತ್ ಟೈಮ್. ಬಂಡಸೆ ಬೇಗ ಬೇಯ್ಪುಂಡು. ಬಂಡಸೆ ಮಸ್ತ್ ವೆರೈಟಿ ವೆರೈಟಿ ಉಂಡು. ಬಂಡಸ ಫ್ರೈ ಪೂರ ಫ್ರೈ, ಸುಕ್ಕ, ಚಿಲ್ಲಿ ಮಸ್ತ್ ಮಸ್ತ್ ವೆರೈಟಿ ಉಂಡು. ತುಲೆ ತುಲೆ ಇತ್ತೆ ಒಂದು ರೆಡಿ ಆಂಡ್. ತುಲೆ ಬಂಡಸೆ ಮಸಾಲ ರೆಡಿ ಆಂಡ್. ದಪ್ಪ ಗಸಿಲ ಪನ್ನೊಲಿ. ತುಲೆ ಎಂಕುಲು ಎಣ್ಣೆ ಚೂರ್ಲಾ ಎಣ್ಣೆ ಯೂಸ್ ಮಲ್ದಿಜ. ಬಂಡಸೆ ಮಾತ್ರ ಮಸ್ತ್ ಹೀಟಿಗೆ ಬೆರಿ ಬೆನಿಗ್. ತುಲೆ ಒಂದಿತ್ತೆ ಒಂಜಿ ಬೌಲು ಸರ್ವ್ ಮಲ್ತಿಗೆ ತೊನ್ಗ. ತುಲೆ ಬಂಡಸೆ ಮಸಾಲ ಗಸಿಲ ಪನ್ನೊಲಿ. ತುಲೆ ರೆಡಿ ಆತಂಡು. ನಿಗ್ಲಿಗೆ ಈ ವಿಡಿಯೋ ಇಷ್ಟ ಆಂಡ ಪ್ಲೀಸ್ ಎಂಕೊಂಜಿ ಲೈಕ್ ಕೊಡ್ಲೆ, ಶೇರ್ ಮಲ್ಪ್ಲೆ, ಕಮೆಂಟ್ ಮಲ್ಪ್ಲೆ. ಏರ್ ಮಾತ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದಿಜರ್ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ತೆಂಕ್ ಸಪೋರ್ಟ್ ಮಲ್ತೊಂದು ಪುಲೆ. ಇಂಚೆನೆ ನಲ್ಲಾತಿ ಯಾನು ಎಡ್ಡೆಡ್ಡ ರೆಸಿಪಿ ದೊಟ್ಟು ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವ. ಈ ವಿಡಿಯೋ ತೂಯಿನೆಕ್ ನಿಗ್ಲೆ ಮಾತ ಎನ್ನ ಉಡಲ್ ಜಿಂಜಿನ ಸೊಲ್ಮೆಲು.